ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಚಾನಲ್ ಯಶಸ್ವಿ ಬ್ಲಾಗ್ಸ್. ಇನಿ ಫಿಶ್ ಫ್ರೈ ಇತ್ತ ಒಂಜಿ ವಿಡಿಯೋ ಮಲ್ತೊಂದುಲ್ಲೆ ತೂಲೆ ಅಂಚನೆ ಎನ್ನ ಚಾನಲ್ಗೆ ಏರು ಫಸ್ಟ್ ಟೈಮ್ ತಗೊಂದುಲ್ಲಾರು ಅಕ್ಲು ಸಬ್ಸ್ಕ್ರೈಬ್ ಅಂತಲೇ ಅಂಚನೆ ಬೆಲ್ ಐಕನ್ ಆಲ್ ಕೊರ್ನ ಮಾತ್ರ ಯಾನ್ ನನ್ನ ಪಾಡ್ನಂಚಿನ ವೀಡಿಯೋಸ್ ಮಾತ್ರ ನೋಟಿಫಿಕೇಶನ್ ಬರು. ಸಪೋರ್ಟ್ ಕೊರ್ಲೆ, ಶೇರ್ ಮಾಡ್ಲೆ ಬಲ್ಲೆ ವಿಡಿಯೋ ತೂಕ. ಇತ್ತೆ ಅಮ್ಮ ಬಂಗುಡೆ ಮೀನನ್ನು ವಾಶ್ ಮಲ್ತೊಂದುಲ್ಲೆರ್ ತೂಕ. ಬೌಂಡ್ ಕಂಪೆನಿದ ಫಿಶ್ ಫ್ರೈ ಮಸಾಲ ಪಾಡೊಂದುಲ್ಲೆರ್. ಇತ್ತೆ ಫಿಶ್ಶಿಗೆ ಮಸಾಲೆ ಪಾಡೊಂದುಲ್ಲೆರ್. ನೆಕ್ಸ್ಟ್ ದಾದಾಪುನ ತೂಕ. ಇತ್ತೆ ಒಂಜಿ ಬನ್ನಲೆಗ್ ರುಚಿಗೊಳ್ಳೆ ಎಣ್ಣೆ ಪಾಡೊಂದುಲ್ಲ. ಇತ್ತೆ ಮೀನು ರೆಡಿ ಆತಂಡೆ ತೂಕ ಎಣ್ಣೆಗೆ ಬಿಡ್ಕ.
ಇತ್ತೆ ಬಂಗಡೆ ಫ್ರೈ ರೆಡಿ. ಎಲ್ಲೇ ವಿಡಿಯೋ ನೆಕ್ಸ್ಟ್ ಫಿಶ್ ಫ್ರೈ ಮಲ್ಪನಾಗ ಇಲ್ಲಲೇ ಕಡೆದು ಮಲ್ಪನ ಮಸಾಲೆದ ಒಂಜಿ ವಿಡಿಯೋ ಮಲ್ಪೆ. ಇನ್ನೊಂಜಿ ಎಲ್ಲಿಯ ವಿಡಿಯೋ ಅಂಗಾರದ ಮಸಾಲೆದ ಮಲ್ಪನ ವಿಡಿಯೋ. ಫಿಶ್ ಫ್ರೈ ಮಲ್ಪನ ವಿಡಿಯೋನು ಅಂಚನೆ ಏರಿಗೆ ಇಷ್ಟ ಅಂದಾಕ ಲೈಕ್ ಮಲ್ಪಲೆ, ಅಂಚನೆ ಕಮೆಂಟ್ ಪಾಡ್ಲೆ, ಶೇರ್ ಮಲ್ಪಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕಿಗ ಬಾಯ್ ಬಾಯ್, ಟೇಕ್ ಕೇರ್.